ಇಂಕ್ಲೆ ನಡಿ ಏತು ನಾಯಿಲ್ ಮಾತ ಬರ್ಪ ಅಜ್ಜೇರ್ನ ಮೀಸೆ ಎಲ್ಲಿಯಪ್ಪ ನಾವು ಗೊಬ್ಬೊಂದಿತ್ತ ಇಜ್ಜಿತ್ತೆ ಏಪ್ರಿಲ್ ತುಲೆ ತುಲೆ ಸೂರ್ಯ ದೇವರೇ ನಾನೇ ತೂವೊಂದುಳ್ಳೇರು ಇತ್ತೆದ ಮಂಗನಕ್ಲೆ ಕ್ಯಾರೇಜ್ ನಮ್ಮ ಜೋರ್ ಮಂತುಂಡ ನೆನ್ನೆಲ್ಲ ಪಕ್ಕಿ ತಿನ್ಪುಂಡು ಒಂದು ಚೀಪೆಂಡ ಪಕ್ಕಿ ತಿನ್ನರೆ ಬಿಗ್ ವೆಜಿಟೇಬಲ್ ಸ್ಮಾಲ್ ಕಟ್ಟಿಂಗ್ ಆ್ಯಂಡ್ ಗ್ಯಾಸ್ ಆನಿಂಗ್ ಬೊಕ ಪರನ್ನಕ್ಲೆ ಪರ್ರೆ ಕೊರ್ನಂಚೆ ತಿನ್ಯರೆ ರೆಡಿ ಇದ್ದೇರು ಖಾಲಿ ಎಣ್ಣೆಗೆ ಪಾಡ್ರೆ ಮಾತ್ರ ಪನಿ ಪಾಡು ಪನಿ ತಿನ್ನು. ಹಾಯ್ ಗಾಯ್ಸ್ ಇನ್ನು ಯಾನು ಬೈಯಾಗ ಬ್ಲಾಗ್ ಸ್ಟಾರ್ಟ್ ಮಂದೆ ದಾದ ಪಂಡ ಯಾನು ಬೋರ್ ಆನಾಗ ಇಂಕ್ ದಾದಾಂಡಲ ಉರುವ ಆನಾಗ ಯಾನು ಬ್ಲಾಗ್ ಸ್ಟಾರ್ಟ್ ಮನ್ಪುನಿ ಕಾಂಡೆ ಬ್ಲಾಗ್ ಸ್ಟಾರ್ಟ್ ಮಂತೀಜಿ ಚೂರು ಬೇಲೆತ್ತನ ಅಂಚ ಇತ್ತ ಯಾನು ದೂರ ಪೋಂದುಲ್ಲ ಪಂಡ ಅಪೆದಿಲ್ಲಾಡೆ ಪೋಂದುಲ್ಲ ಅವಳು ಏರ್ಲೆಚ್ಚೇರು ಅಂಚ ಪಿಂಗಾನಿ ಪತ್ತೊಂದು ಪೋಂದುಲ್ಲ ದಾಯಂದು ಗೆಸ್ಟ್ ಮನ್ಪ್ಲೆಗೆ ದಾಲ ಕೊನೆರತ್ತ ಹಲ್ತಿರ್ದು ಕಂಡರೆ ಪೋಂದುಲ್ಲ ಏನು ಒಂಜಿ ಚಪ್ಪಲಿಜ್ಜಿ ಒಂಜಿ ಎಪ್ಪುನು ಇರ ಕೊನೊತ್ತೇರು ನಾಯಿ ಕೊನೊತ್ತು ನಾ ಅಂತ ಇಂಕ್ಲೆ ನಡಿ ಏತು ನಾಯಿಲ್ ಮಾತ ಬರ್ಪ ಉಂಡು ಮುಡು ಯಾನೇ ತಾಕಿದ್ದೀನಿ ಮೂಲೋಡು ಮತ್ತು ತುರೆ ಕೊಯ್ದೀತೆ ಕಜಿಪ್ಪುಗೋ ಅಂಡ ಕಾಯಿ ಮುಂಚಿ ಹೆಜ್ಜಿ ಇರ ಅಂಗಡಿಗೆ ಇರ್ಬೇಕು ಹೈ ಕಾಪಿದೆಲ್ಲ ದಾಕ್ನ ತೋಟೋಡು ಕಾಯಿ ಮುಂಚುಂಡು ಈಗ ಮೆಲ್ಲ ಕಂಡೊಂದು ಬರ್ಕ ಎಡಲ್ ಪನೋಡ್ಸಿ ಮಾತ್ರ ಏನು ಅಮ್ಮನ ಬೇಲೆ ಅವನೊಂದು ಪಿಂಕಿ ನೀನೆಲ್ಲಾಡೆ ಬಾಯ್ ಬಲ ಪಿಂಕಿ ಹೊಡೆತುಂಡು ಪಿಂಕಿ ಇಲ್ಲವಾ ಪಿಂಕಿಜ್ಜಿ ಒಳಗೆ ಹೋತಲ್ ಅಜ್ಜೇರ್ನ ಮೀಸೆ ನನಗೆ ಗೊತ್ತುಂಡ ನೆನಪುಂಡ ಅಜ್ಜೇರ್ನ ಮೀಸೆ ಎಲ್ಲಿಯಪ್ಪ ನಾವು ಗೊಬ್ಬೊಂದಿತ್ತ ಇತ್ತೆದ ಜೋಕುಲು ಮೊಬೈಲ್ ಮಾತ್ರ ಗೊಬ್ಬುನಿ ಎಂಕಿ ಮಾತ ಮನ್ನಡು ಮಾತ ಗೊಬ್ಬೊಂದಿತ್ತ ವಾವ್ ಎಂಗ್ಲ ಹೋಟೆಲ್ ದಾನಿ ಅಲ್ಲ ಹೌದದಿ ಏಪ್ರಿಲ್ ಫೂಲ್ ಬಂತೀನಿ ಇಜ್ಜಿತ್ತೆ ಏಪ್ರಿಲ್ ಅತ್ತ 30 ತಾರೀಕು ಮುಟ್ಟುಂಡ ಅವಕಾಶ ಏಪ್ರಿಲ್ ತಿಂಗಳು ಫೂಲ್ ಒಂದೇ ದಿನ ಫೂಲ್ ಬಾಯ್ಡುಂಡತ ಹಾ ದಾದ ಸ್ಪೆಷಲ್ ಅಲ್ಲ ಗಾಡಿ ದಕ್ಕ್ಯಾರಂಡು ಏಪ ಬರೋಡು ಹೋಟೆಲ್ಗೆ ಏಪ ಬರೋಡು ಅಲ್ಪ ದೀದ್ ಬೋಲೆ ಅಂದೆಕ್ಕು ಚಂದ್ರಾಟ ದಿನಗೇನು ಹೋದು ಏಪ ದಿನ ಎಡ್ಡೆ ಆನಿ ಬಲ ಈರೊಂದು ಎಡ್ಡೆ ದಿನ ಮಲ್ನೆ ಇತ್ತೆ ಬೂರರು ಮೆಲ್ಲ ದೇ ದೀದ್ ಬೋಲೆ ಅನ್ ಸರ್ವಿಸ್ ಮಂತ್ ಕೊರ್ಪ 500 ರೂಪಾಯಿ ಕೊರೋಡು ಮಾತ್ರ 500 ಸರ್ವಿಸ್ಗೆ 500 ರೂಪಾಯಿಗೆ 50 ರೂಪಾಯಿ ಕೊಟ್ಟು ನಾನೇ ಗಾಡಿ ದಕ್ತಾರೆ ಬಾಯ್ ನಾನು ಕಂಡೆರ ಒಪ್ಪಣೆ ಅಡಿ ತೋಟವು ಇಜ್ಜೆ ರೌಲಾರ್ ಹರಡೈತೀರ ಒಂದೇ ಇಂದು ಆ್ಯಪಿದಿಲ್ಲ ಹಾಕ್ಲ ತೋಟ ಯಾನು ಮೂಲೋಲ ಕಾಯಿ ಮುಂಚಿದ ತೂತೆ ಪಜ್ಜಿರ್ ಕೊಯ್ನಾಗ ಯಾನು ಹೊರ ಪಜ್ಜಿರ್ ಕೊಯ್ಯರ ಮುಕ್ಕನ ತೋಟ ಬರ್ತೀನಿ ಚಿಕ್ಕಂಡು ಹೋಡಿಗೆಲ್ಲ ಬೂರಿ ಹಣ್ಣು ಉಂಡತ ಅವಲಿಪ್ಪೆ ತಿರ್ತು ತಿರೆ ಗುಂಡಿ ಒಂಜಿ ಚೂರು ಜಾರನ್ನ ಅವಳು ತಿರ್ತು ತೋಟ ಇಂಚ ಮಿತ್ತರ್ದು ಇಂಚ ತಿರ್ತು ಪಿರಮಿತ್ತು ತುಲೆ ತುಲೆ ಸೂರ್ಯ ದೇವರೇ ನಾನೇ ತೂವೊಂದುಳ್ಳೇರು ದಯ ಗೊತ್ತನ ಸೂರ್ಯ ದೇವರು ತೂಪುನಿ ಇದಾಯೆ ಬೊಕ್ಕೊರಿಯನ ಇಲ್ಲಲ್ದ ತೋಟಕ್ಕೆ ಬತ್ತದು ಮುಂಚಿದೈತ ಮುಂಚಿ ಕಂಡು ನೀ ಅಂತ ಇಂದು ಇಂದೇತ ಪೂದಾರು ಗಂಧಾರಿ ಮೆಣಸು ಎಂಕ್ ಜೀರಿಗೆ ಮುಂಚಿ ಅನ್ಪ ಹೆಂಗೆ ಗೊತ್ತಿಜ್ಜೆ ಗಂಧಾರಿ ಮೆಣಸು ಗಾಂಧಾರಿ ಮೆಣಸು ಗೊತ್ತಿಜ್ಜೆ ಎಂಕ್ ಇಂದು ಇನ್ನು ಮಸ್ತ್ ಎಡ್ಡೆ ಮಾತ್ರ ಕಾಯಿ ಮುಂಚಿಡ್ದು ಇಂದು ಎಡ್ಡೆ ಜೀವಾಗ ಮಾತ್ರ ಮಸ್ತ್ ಬಾಡ್ರೆ ಅಲ್ಲಿ ಮಸ್ತ್ ಖಾರ ಉಂಡು ಮಾತ್ರ ತುಲೆ ಮಸ್ತ್ ಉಂಡು ರಡ್ಡದ ಇಂಡು ಏನ್ ಪಿಂಗಾಣಿ ಪತ್ತೊಂದು ಬೈದೆ ಕೊಯ್ಯನ್ ಪೋಕ ಮುಳಿ ಇಲ್ಲಲೇ ಇರ್ಲಿಚ್ಚಿರು ಎಲ್ಲ ಪನೋರ್ಚಿ ಮೀನು ಹಂಗೆ ಕಂಡಿದೆ ಅಂತ ನೆರುವೀರು ಪಕ್ಕಡೆ ನೆರ್ಪುಜೇರು ಏರ್ಲ ಇಜ್ಜಿನದಾದ ಮಾಡ್ತೀನಿ ಯಾನು ಮುಂಚೆ ಕೊಯ್ದು ಐಬೇಕಿಲ್ಲ ಕೊನೋದು ಕಜ್ಪಾದ ಬೊಕ್ಕ ಪನ್ಪೆ ನಿಕ್ಕಲ್ನ ತೋಟರ್ದೆ ಯಾನು ಮುಂಚೆ ಕೊನೋತೀನಿ ಎಂದು ಪದಾದ ಮನ್ಪೀರು ಏನ ಕಜ್ಪಾದು ತಿಂದು ಆದಿಪ್ಪುಂಡಪ್ಪಗ ಬೇಗ ಕೊಯ್ದು ಪೋಯಿ ದಯಬಂಡಿತ್ತೆ ಅಮ್ಮ ನೆರ್ರಸು ಅನ್ಪೇರು ಇಂಕ್ ದಯಬಂಡ ಒಂತೆ ಕೊತ್ತಲಿಗೆ ಮುಟ್ಟೆರ ಉಂಟು ಅಂಚ ನೆನ್ನೆಲ್ಲ ಪಕ್ಕಿ ತಿನ್ಪುಂಡು ಒಂದು ಚೀಪೆಂಡ ಪಕ್ಕಿ ತಿನ್ನರೆ
ಪಕ್ಕೆ ಕೊಡತ್ತು ತಿನ್ಪುನ ಈಗ ಖಾರಾಪು ಜಾಂದು ಒಂಜಿ ಕೈಟ್ ಕ್ಯಾಮರಾ ಒಂಜಿ ಕೈಟ್ ಬೇಲೆ ಯಬಾ ಒಲ್ಲ ಮಂಗೆ ಇಜ್ಜತ ಮಾರ ಕೋಡೆ ಮಂಗೆ ಬತ್ತಿತ್ತನ್ ಮೂಲು ಬೊಕ್ಕ ಎಂಕ್ಲ ನಾಯಿ ಬೇರಿ ಬತ್ತನ್ ಮಂಗನ್ ಒಲ್ಲ ಮಂಗೆ ಇತ್ತುಂಡಲು ಗೊತ್ತಾಪುಜಿ ಇತ್ತೆದ ಮಂಗನಕ್ಲೆ ಕ್ಯಾರೇಜ್ ನಮ್ಮ ಜೋರ್ ಮಂತುಂಡ ನಮಕ್ಕೆ ಜೋರ್ ಮನ್ಪುವ ಯಾನು ಕೋಡೆ ಬೇರಿ ಬತ್ತಾರೆ ಗೊತ್ತೀನಿ ಅವು ಎಂಕೆ ಜೋರ್ ಮಂತು ಉಂಡು ಮಂಗನಕ್ಲೆಲ್ಲ ಭಾರಿ ಜೋರತ್ತೆ ಗೈಸ್ ಮುಂಚೆ ಕೊಯ್ದಾಂಡ್ ಯಾನ್ ಲಾಸ್ಟ್ ಗೆಲ್ಲೆ ಪೊಲ್ತೀನಿ ಅಯ್ನ ಏರು ಪಿರು ಒಂಜೊಂಜೆ ಪೆಜ್ಜಿದು ಕೊಯ್ಪುನಿ ಏಕ್ ಮೀನಿ ಕೈನ ಮೀನಿ ಅನಿತ ಕಣ್ಣು ಗುರ್ದೋಣಿ ಅಂಡ ಬೊಕ್ಕ ಖಾರ ಅದು ಬೊಕ್ಕ ನೀರ್ಡೆ ಕುಲ್ಲೋಡಾವಿ ಅನ್ ಒರ ರಂಚನೆ ಹಾಪುಂಡು ನಮ್ಮ ಕಜಿಪ್ ಮನ್ಪುನ ಮೀನಿ ಖಾರ ಕೈಕ್ ತಾಗದಿತ್ತುಂಡ ಕಣ್ಣು ಗೊರೆಸುಂಡ ವಾ ಉರಿಯುನಿಯ ಬೋ ಎನ್ನವರ ರಂಚ ಹಾಪು ದೇಪಂಡ ಇಂಕ ಒರರ ಕೈ ದೆಕ್ಕರೆ ನೆನ್ಪೆ ಹಾಪಿಚಿ ಒನಸುಂಡದು ಕೈ ದೆಕ್ಕುವೆ ಯಾನು ಕಜಿಪ್ ಮಂತ ಅಯ್ಯಕ್ಕ ಬನ್ನಿ ಬಾಯ್ ಸೂರ್ಯದೇವರೇ ಕಂಡಿ ಅಂತ ಪನೊರ್ಚಿ ಹಾಂ ಓ ಏರ್ಲ ತೋದಿದ್ದೆ ಮಾರ ಕಾಡಿಯ ನೊಟ್ಟಿಯಪ್ಪು ನಿಡೀ ತೋಟು ಎಲ್ಲ ಇತ್ತೇರ್ನ ಗೊತ್ತಾಪಚ್ಚಿ ಮಾತ್ರ ಎಲ್ಲ ಇಡೇಟಿ ನಿಲ್ಕು ನಮ್ಮ ಪೋಯ್ ಮೆಲ್ಲ ತಿಕ್ಕರ್ ಬೂರ್ರೆ ಬಲ್ಯತ ದಾಲ ಮನ್ಪುಜೇರು ಒಂಜಿ ಮುಂಚೆ ಕೊಯ್ನೇಟು ದಾದ ಯಾರಂದು ಬೊಕ್ಕ ಕೆಲವೇರು ಮಾತ್ರ ನೆರ್ಪೇರು ಒಂಜಿ ದಾದಾಂಡಲ ಎಲ್ಲ ವಸ್ತು ದೆತ್ತುಂಡ ನೆರ್ಪೇರು ಒಂಜಿ ಬಜ್ಜೆ ಕಣ್ಣನ್ನ ನೆರ್ಪೇರು ಕೆಲವು ಬಚ್ಚರೆ ತಿಂದ್ರೆ ಬಜ್ಜೆ ಕಂಡು ಬೇಕಲ್ಲ ಏರ್ ನನ್ನಲ್ಲಿ ತೋಟದ ಬೆಜ್ಜುವೆರು ನೆನ್ಗ ಕೆಲವರು ಐಕ್ಲ ನೆರ್ಪೇರು ಐಕ್ಲಲ್ಲಿ ಫುಲ್ಲ ಕೆಲವು ನಮ್ಮಲ್ಲಿ ಕೊಕ್ಕದು ದೈ ಎಡ್ ಕೊಕ್ಕ ಆತಿಚಿ ಏ ಪಾಪನ ಎಂಕ ಕೊಕ್ಕ ಬನ್ನ ನೆನ್ಪಾಂಡು ಯಾನೊಂದು ಸರ್ತಿ 7th ನೆತ್ತೆ ಎಂಕ್ಲ ತೋಟದ ಕೈತಾಲ ಒಂಜಿ ತೋಟ ಎತ್ತಂಡು ಅಲ್ಪಡ್ದು ಮಸ್ತ್ ಕೊಕ್ಕ ಎತ್ತನು ಕುರಿದು ಬೋದಿತ್ತನು ಯಾನ್ ಪೋದು ಒಂಜಿ ಕೊಯ್ತೀನಿ ಒಂಜಿ ಕೊಯ್ನಾಗ 6 ಇಲ್ಲಲ್ದಾರು ಬೈದಿನ ಅಲ್ಪದಾರು ಎಂಗೆ ಕೊಕ್ಕ ಮಣ್ಣ ಮಸ್ತ್ ಇಷ್ಟ 6 ಬತ್ತದು ಉಂಡತ 6 ಬತ್ತದು ಹೆಂಗೆ ನಿರ್ನಿ ದಾಯಿ ಕೊಕ್ಕ ಕೊಯ್ನಿ ಅವು ಮಾರ್ರೆದಿತ್ತೀನಿ ಐಟು ಕುರಿದು ಪೋಂದಿತ್ತನು ಮಾತ್ರ ಪೂರ ಐಕೆ ಯಾನು ಒಂಜಿ ಪೋದು ಕೊಯ್ತೀನಿ ನೇರೊಂದುಡ್ಲೇರು ಯಾನ್ ಸೀದಾ ಬುಲ್ತೊಂದು ಸೀದಾ ಬೈದೀನಿ ಎಂಕ ಅವೇ ನೆನೆಪುಂಡ ಹಿಡ್ದೊಕ್ಕ ಯಾನ್ ಏರ್ನ ವಸ್ತುಲ ಮುಟ್ಟೆರೆ ಉಚ್ಚಿ ಇತ್ತ ಕೊತ್ತಲಿಂಗ ಮುಟ್ಟೆರಂಡು ಫಸ್ಟ್ ಕೈ ದೆಕ್ಕುವೆ ಅಕ್ಕ ಖಾರ ಎರ ಬಲ್ಯತ ಲೈಕ್ ಇತ್ತ ಕೊತ್ತಲಿಂಗ ಮುಟ್ಟೋಡು ನಿನ್ನ ಮಾತ ಇತ್ತ ಕಮೆಂಟ್ ಪಾಡ್ವೇರು ಅರೆ ತೋಜ್ ಎಂಚ ಬೇಲೆ ಅನ್ಪೇರನ್ ಅಂದಾಜಿಗ್ ಹ್ಯಾಟ್ಸ್ ಆಫ್ ಇನ್ನು ಮಿತ್ತು ಮಾಡಲ್ ಮಾಡಲ್ ಅಂತ ಮನ್ಪೇರ ನಾನು ಈಗ ಕನಕ್ ಆತಂಡು ಒಂದು ಕೊತ್ತಲಿಂಗೆ ಮಾತ ಮೀಯರ ಮರಿಯಲ್ಡು ಬೆಚಾನ್ ಪೋಡ್ಚ ನೀರು ಮಾತ ಐಕ್ ಸೋಲಾರ್ ತಾರಿದತ್ತಂದು ಮುಖ ಹಿಂಗಿನ ತಾರಿದ ದೇ ಪೂಜೆರಾ ಹ ತಾರಿದ ಕಳಿ ಇಜ್ಜದಮ್ಮ ಅವರು ಮುರೇರಾರು ಕೊರ್ರೇರ ಅಂತೆ ₹100 ಆಯ್ತು 120 ಪೊಡಿತ್ತೆ ಲೀಟ್ರಿಗೆ ಏತ್ ವರ್ಷ ಹಣ ನಾ ಕಾಲಿ ಪಾರಂದು ಎಲ್ಲೆಪ್ಪು ನಾ ಬರ್ತೀನಿ ತೊಟ್ಟಿಲ್ಲಿಪ್ಪು ನಗ ನಮ್ಮ ಅಜ್ಜೇರ್ ಹೆಂಗೆ ಕೊರ್ದಿತ್ತೇರು ಅಂತೆ ಐನು ಪರ್ದು ಯಾನು ಒಂಜಿ ತಿಪ್ಪಿ ಕೊಡ್ತೀನಿ ಅವ ಮಾತ್ರ ಮಸ್ತ್ ಚೀಪ್ ಎತ್ತನು ಐನು ಪರ್ದು ಯಾನು ತೋಟೋಡೆ ಜೈದೀನಿ ಬೊಕ್ಕ ಅಲ್ತಿರ್ತಿಲ್ಲ ತಂಬೈದೀನಿ ನಾನು ಎಲ್ಲಿ ಎತ್ತೈತ ಅಮ್ಮ ಅವ ಬೇಲೆ ಅವನಿತ್ತೀನಿ ತೋಟೋಡು ಸೋಕು ಜೈದೀನಿ ಪಾಲೇಡು ಬೊಕ್ಕ ಪರನ್ನಕ್ಲೆಗ್ ಪರ್ರೆ ಕೊರು ನಂಚೇನು ಎಲ್ಲಿಪ್ಪು ನಂಗೆ ಅವೇನು ಕತ್ತಿರೆಂಚದು ನಾನು ಅಬ್ಬಾ ಕುಂಬು ಗೈಸ್ ನಮ್ಮೈತೆ ತುರೇನು 3 ಕಜ್ಜಿಪ್ಪುಗು ಅಂದೆ ಬಿಗ್ ವೆಜಿಟೇಬಲ್ ಸ್ಮಾಲ್ ಕಟ್ಟಿಂಗ್ ಆ್ಯಂಡ್ ಗ್ಯಾಸ್ ಆನಿಂಗ್ ಬನಲೆ ದೀಯಿಂಗ್ ಐಬೊಕ್ಕ ಫಸ್ಟ್ 3 ಎಂಕ್ಲ ಪಿಂಕಿನ ಜೋಸ್ತೆರ್ಲು ಮಾತ ಬರ್ಪ ಇಡೆ ಆಕ್ಲೆಗ್ಲ ಸಮ್ಮಾನ ಅಂತ ಕಡಪುಡು ನಾನು ಹ್ಯಾಪಿ ಬರ್ಡೇ ಟು ಮೀ ಏತು ಸರ್ತಿ ಬರ್ತಡೆ ನಾನು ರಸ್ ಸರ್ತಿ ಪುಟ್ಟದೇನ ಅರ್ಧ ಯಾವ ಮಲ್ಲ ತುಂಡಾವ ಇಲ್ಲೇ ತುಂಡಾವ నేను చూడదెప్పుననే రామాయణ ఆపు సులభ తెప్పారు
ಪಿಂಕಿ ಓಲ ಒಂದು ದಾದನ ಕಂಡೆರೆ ಹೋತಲ್ಲ ಅಂದ್ ಇತ್ತೆ ಅರ್ಪಾಲು ಸೋಕು ಗೊಬ್ಬುನಿ ಗೊಬ್ಬರ ಜನವರ್ಪೇಲು ಅದ ಪಿಂಕಿ ವೆರಿ ಬ್ಯಾಡಿ ಪಲ್ಯಗ ತುರೆ ಮುರ್ದಿತ್ತೆ ಈ ಬುಕ್ಕ ಟೊಮೆಟೊ ನನೊಂಜಿ ಕಾಯಿ ಮುಂಚಿ ಮುರುಡು 5 ನಿಮಿಷದಲ್ಲಿ ತಯಾರಿಸಿ ಪಲ್ಯ ಚೂರು ನೀರು ಮಾಡ್ರೆ ಪಲ್ಯ ರೆಡಿ 5 ನಿಮಿಷ ಹೋದು 1/4 ಗಂಟೆ ನಾನು ನೀ ಜನನ್ನವಳು ಸಮ್ಮಾನದವನ ಸಂಚ ಐಕ್ಲೇ ಇದ್ದೇನೆ ಈ ತರ ಪೋಡು ಕರೆಂಟ್ ಲೆಜ್ಜಿ ಮೂಡು ಅವಳು ಕರೆಂಟ್ ಉಂಡು ಅವಳು ಇನ್ವರ್ಟರ್ ಉಂಡು ಎಂಕಲ್ ಇನ್ವರ್ಟರ್ ಇದು ಪೋಯ್ ಬನ್ನಿ ಓಡೆ ನೇ ಹೆಂಗೆ ಪೋಡಿಗೆ ಬುಜ್ಜಿದಲ್ಲ ಇನ್ನು ಮನ್ಪೊಡಿಯಾ ಗುಜ್ಜೆದ ಕಬಾಬು ಮನ್ಪುಗನ ಗುಜ್ಜೆದ ಯಾರು ಮನ್ನಿ ಪುಚ್ಚೆದತ್ತು ಗುಜ್ಜೆದ ಓ ಕಟಾರ ಕನ್ನ ಹೊಡಾವು ಬಾಡಿಗೆ ದೇತನಿಯಾ ಮಲ್ಲ ನನ್ನೇ ಫ್ರೈ ಮನ್ಪೋರ್ಗೆ 5 ಮಲ್ಲದ ಅದು ತಿನ್ನಿಯರ ರೆಡಿ ಇದ್ದೀರಿ ಖಾಲಿ ಎಣ್ಣೆಗೆ ಪಾಡ್ರೆ ಮಾತ್ರ ಅದದು ತರೇಟಿ ಕ್ಲಿಪ್ ಈ ಅಡಿಗೆಗೆ ಸೇರ್ತಾನ ಸತ್ಯವ ನಮ್ಮ ದಾರ 3 ಮಾತ್ರ ತಿನ್ನದಾತಿಜೆ 3 ಸೇರ್ತಾನ ಹಾಲು ಈ ಒಕ್ಕಡೆ ಅನ್ಮಣಿ ಓ ಮೈ ಗಾಡ್ ಫಸ್ಟ್ ಕಬಾಬ್ ಕೊತ್ತುನಿಯ ಎನ್ನದೊಮ್ಮೆ ನಾಳೆ ಕಾಣಿಸಿದ್ದೀನಿ ಎಡ್ಡೆಂಡು ಟೇಸ್ಟ್ ಆತನ್ ಟೇಸ್ಟ್ ಅವೇ ಮೋನೆ ಡೈರೆಕ್ಟ್ ಏಪ್ರಿಲ್ ಫೂಲ್ ಯಾರು ಒಂಜೆಪ್ಪುನಿ ತೂಪವಡ ಏನಡ ವಿಡಿಯೋ ಉಂಡು ಯಾವ್ಯಾವ ಪನಿ ಪಾಡು ಯಾವ್ಯಾವ ಪನಿ ಪಾಡು ಪನಿ ತಿನ್ನು ಮಂಚ ಹಚ್ಕೋ ಕಬಾಬ್ ಒಂಜಿ ಮಾಡು